ಅಣ್ಣ. ಹಾಯ್ ಫ್ರೆಂಡ್ಸ್, ಮಾತ್ರ ಕ್ಲಾಸ್ ಸರ್ ಮೇಲೂ ಯಾನ್ ಶ್ರುತಿ ನೀರಯ ಯಾನಂತೂ ಊರು ಬರ್ತದೆ ಎಂಕ್ಲ ನಮ್ಮ ತುಳುನಾಡು ಪಂಡ ಗೊತ್ತಿಪ್ಪುಂಡು ಮಾತ್ರೆಗ್ಲ ಮಸ್ತ್ ಈ ಒಂಜಿ ವೆದರ್ ಸಕ್ಕದಾದ್ಪುಂಡು. ಸೊ ಯಾನ್ ಬೆಂಗಳೂರು ತೂ ಊರು ಬರ್ತದೆ ಇತ್ತೇನು ಊರುಡಿಲ್ಲೆ. ಸೊ ವರ್ಷ ಬರ್ತಿನ ಪಂಡತು ಓಕೆ ಬೇಗ ಬೇಗನೆ ರಜದ ತಂದು ಏನು ಊರು ಬರ್ತದೆ. ಊರ್ದ ಈ ಒಂಜಿ ಏನು ಗ್ರೀನರಿನೇನು ಮಸ್ತ್ ಎಂಕ್ ಖುಷಿ ಆವೊಂದುಂಡು. ಎಂಕ್ಲ ತೋಟಗಳು ಪೋದು ಬರ್ತದೆ ಇತ್ತೇನೆ ಎಂಕ್ಲ ಇಲ್ಲಲಿಲ್ಲ. ಸೊ ಇತ್ತೆ ಮಸ್ತ್ ಹುಷಾರಾದಿಪ್ಪುಡು ನಮ್ಮ ದಯಪಂಡ ಈ ಟೈಮ್ ಬರ್ಸ ಬತ್ ನಡೆದಾರಗ ಜಾಸ್ತಿ ಬರ್ಸ ಉಂಡು, ಜಾಸ್ತಿ ನೀರುಂಡು. ಸೊ ಐನಡ್ದಾರಗ ಮಸ್ತ್ ನಮ್ಮ ಏನು ಮಸ್ತ್ ಕೇರ್ಫುಲ್ ಆಗಿಪ್ಪುಡು. ನಮ್ಮ ಪಿದೈ ಪೋಣಗ ಪೂರ ತೋಟ ಪೋಣಗ ಇಪ್ಪು ಅತಂಡ ಈಚ ಎರ್ಕೆರ್ಕನ್ನ ದಿಕ್ಲು ಪೂರ ಇತ್ತನಾಗ ಚೂರು ಕೇರ್ಫುಲ್ ಆಗಿಪ್ಪುಡು ನಮ್ಮ. ಸೊ ಯಾನ್ ಬರ್ತದೆ ಎಂಕ್ಲು ತೋಟ ಬರ್ತದೆ. ಸೊ ನಿಗ್ಲ ತೈಪೋದಿಲ್ಲ ಎಂಕ್ಲು ತೋಟದ ಸಾಧಿತುಲೆಕ್ಕೆ ಎಂತ ಉಂಡು ಪಂಡಿತು. ಸೊ ಸುತ್ತಮುತ್ತ ನಮಕ್ ಅಂಚನತ ನಾರ್ಮಲ್ ಆಯ್ತು ನಮ್ಮ ಬೆಂಗಳೂರು ಇಪ್ಪನಾಗ ಊರು ಬರಡು ನಾಪುಂಡು. ಸೊ ಅಂಚ ಯಾರು ಹಾಕ್ಕೊಂಡ್ ಬರ್ತೀನ. ಸೊ ಎಂಚ ಉಂಡು ತೋಟ ಪುರ. ಸೊ ಅಂಚ ಬತ್ತ ಮಟ್ಟಿಗೆ ಇಲ್ಲದ ಕುಲ್ಲರಾಗಂತೂ ಮಂಚ ಬರ್ಪುಜಿ ತೋಟಕ್ಕೆ ಬರಡು ತೋಟ ಡಿಬ್ಬ ಆತನ ಎರ್ಕೆ ಕಾಡ್ಲು ಉಂಡು ಎಂಕ್ಲಿಗೆ. ಸೊ ನೀರಾಯ ಎಂಕ್ಲ ಮನೆತನದ ಕುಲರ್. ಸೊ ನೀರಾಯತ ಪಕ್ಕ ಕಾಡಿಪ್ಪುಂಡು ಜಾಸ್ತಿ. ಸೊ ಕಾಡಿಪ್ಪುಂಡ್ಲ ಅಲ್ಪ ಖುಷಿ ಹಾಪುಂಡು. ಅಲ್ಪ ಒಂಜಿ ಆ ಒಂದು ಸೈಲೆಂಟ್ ಉಂಡದ ಆ ಸೈಲೆಂಟ್ ವೆದರ್ ಇಪ್ಪುಂಡು ಸಕ್ಕದಾಗಿಪ್ಪುಂಡು ತೀರಾಗ. ಸೊ ಬದೇ ಅಲ್ಲ ಪೂಂದಿಲ್ಲ ಫ್ರೆಂಡ್ಸ್ ಅದು ಗೊತ್ತೇ ಈ ಥರ ವೆದರ್ ಇಪ್ಪನ ನಮ್ಮೂರು ಮಾತ್ರ ಒಳ್ಪೊಳ್ಪರ್ದು ಪೂರ ನಮ್ಮೂರು ಬರ್ಪರಿಗೆ ನಮ್ಮೂರು ತಗಲಿ ನಮ್ಮ ಒಳ್ಪೊಳ್ಪ ಇತ್ತದು ಬರ್ರಾಗ ಅಪ್ಪಜ. ಸೊ ಅಂತ ಏನ ಬರ್ತದೆ ಅಂದಾದ ಗೊತ್ತಾ ಒಂದು ಕಾಡಿಡ್ ಪೂರ ಜಾಸ್ತಿ ಇಪ್ಪುಂಡು. ನೀರು ಪೂರ ಸೈಡ್ ಪೂರ ಗಮ್ಮತ್ ಇಪ್ಪುಂಡು. ಅಂದೇತ ಪುದರ್ ಗಂಗೆ ಪಂಡತು ಪಾಪ ಗೊತ್ತುಂಡ ಮಸ್ತ್ ಪಾಪ. ಸೊ ಕಾಡಿತ ಸೈಡ್ಗೆ ಜಾಸ್ತಿ ಇಪ್ಪುಂಡು ನೀರು ಒಲ್ಪ ಇಪ್ಪುಂಡು ಅಲ್ಲೊಂದು ಇಪ್ಪುಂಡು. ಫ್ರೆಂಡ್ಸ್ ತುಲೇಂದು ಪಾಪ ರೋಡ್ತ ಮಧ್ಯಟುಂಡು ಬರ್ಸ ಬತ್ತುಂಡು ಗಾಡಿಲಿ ಬರ್ಪದ. ಸೊ ಎಂಕಲ ಸೈಡ್ ಪಾಡ್ಪತ್ತು ಅವು ಬದುಕೊಂಡು ಪೋಪುಂಡು ಸೈಡ್ ಮೇಲೆ ಒಂತೆ ಬಿಡ್ತಾನಾಗ ಸೀದಾ ಪೋಪುಂಡು ದಯಪಂಡ ಅವು ನೀರಿತ್ತನ ಅಡಿಗೆ ಜಾಸ್ತಿ ಪೋಪುಂಡು. ತುಲೆ ಫ್ರೆಂಡ್ಸ್ ಇತ್ತೆ ತುಲೆ ಅವು ಎಕಟ್ಟು ರೌಂಡ್ ಆದಿತ್ತನ ಇನ್ನು ಟಚ್ ಮಲ್ತು ನಾವು ಫುಲ್ ರೌಂಡ್ ಹಾಪುಂಡು. ಸೊ ಇತ್ತೆ ತುಲೆ ಅವಿನಾತಿಗೆ ಪೋಂತುಂಡು ಮೆಲಾನೆ ಮಸ್ತ್ ಪಾಪ ಅಂದು ಪಾಪ ದಾಲ ಮಲ್ಪುಜಿ ಮನುಷ್ಯರಿಗೆ ತುಯ್ಯರಿಗೆ ಮಾತ್ರ ಒಂಥರ ವಿಚಿತ್ರವಾತುಂಡು. ಸೊ ದಾಲ ಮಲ್ಪುಜಿ ತುಲೆ ಏತೊಂಜಿ ಮೆಲಾನೆ ಸ್ಟೆಪ್ ಪಡ್ದು ಪೋಪುಂಡು ಅವಿಟ್ಟು ಕಾರ್ ತುಲೆ ಏತು ಉಂಡ ಇಟ್ಟು ಕಾರ್ ಪಂಡ್ತ ಇಕ್. ಸೊ ಒಂಥರ ಪಾಪದ ಜೀವಿ ಪನೊಲಿ. ಸೊ ಇಂಚಿನ ಪುರ ನಮಕ್ ತಿಕ್ಕನ ಅಪರೂಪ ನಮ್ಮ ಈ ಥರ ಪುರ ಇಂಚಿನ ಕಾಡಿಡು ಪುರ ಇತ್ತನಾಗ್ಲಿಗೆ ಇಂಚಿನ ಪುರ ತಿಕ್ಕುಣ. ಸೊ ತುಂಬ ಅಪರೂಪ ಮಸ್ತ್ ಅಪರೂಪ ಅಂದು ಪುರ ನಂಗೆ ತುಯ್ಯರಾಗ ಮಸ್ತ್ ಅಪರೂಪ. ಈ ಸಿಟಿ ಇತ್ತನಾಗ್ಲೇ ಪುರ ಅಂದು ಗೊತ್ತೇ ಇಜ್ಜಿ ಇಂದು ಇಂಚಿನಂದೇ ಪಂಡ್ತ ಗೊತ್ತಿಪ್ಪುಜಿ. ಸೊ ನಮಕ್ ಪುರ ತುಯ್ಯರ ತಿಕ್ಕುಣ ಪಂಡ ನಮ್ಮ ಅದೃಷ್ಟ ಮಾಲ್ತಿಪ್ಪೊಡುದೇನು ಪುರ. ಸೊ ದಾದ ಗೊತ್ತಾ ಅಂದೆಂಕ್ಲ ಇಲ್ಲಡೆ ಪೋಪುಣ ಸಾದಿ. ಸೊ ಸುತ್ತಮುತ್ತ ಫುಲ್ ಎಂಕ್ಲ ದೈನಡ್ತ ದಯಪಂಡ ಶೋಕ್ ತೋಜುಂಡು ಎಂಕ್ಲ ರೋಡ್ ಶೋಕ್ ತೋಜುಂಡು ಪಂಡದು. ಸೊ ಫುಲ್ ಸುತ್ತಮುತ್ತ ದೈನಡ್ತ ಇತ್ತೆ ಅಂತೂ ಬರ್ಸರ್ ಟೈಮ್ ಅಂತೂ ಜಾಸ್ತಿ ಶೋಕ್ ಆತ್ ಬತ್ತುಂಡು ಬೊಂಬಲ ಆತು ಒಂಥರ ಶೋಕ್ ಆತ್ ಬತ್ತುಂಡು ಗ್ರೀನರಿ ಪುರ. ಸೊ ತುಲೆ ಫ್ರೆಂಡ್ಸ್ ಬರ್ಸ ಬತ್ತೊಂದುಂಡು ಯಾನ್ ನೆಕ್ಸ್ಟ್ ವಿಡಿಯೋ ಜೊತೆ ಏನು ಬರ್ಪೆ ಆಡೆ ಮುಟ್ಟ ತೂವೊಂದಿಪ್ಲೆ ಎಂಕ್ಲ ಚಾನಲ್. ಬಾಯ್. ಅಡಚಣೆಗಾಗಿ ವಿಷಾದಿಸುತ್ತೇವೆ. ತಾಂತ್ರಿಕ ಕಾರಣಗಳಿಂದ ಕಾರ್ಯಕ್ರಮವನ್ನು ಮುಂದೂಡಲಾಗಿದೆ.